ಎನ್ನ ವಾಯ್ಸ್ಗೆ ಎಂದು ಈರು ಒಂದು ವಿಡಿಯೋ ಅನ್ಪರತ್ತ ಅಂದು ಖಾಲಿ ವಾಯ್ಸ್ ನಾಡು ಪತ್ತಿರತ್ತೆ ಎನ್ನ ಅಂದೆ ಯಾವ ಎನ್ನ ಈ ವಾಯ್ಸ್ ಆತು ಈ ಫೇಮಸ್ ಆತು ನಾ ಅಂದತಿ ಹೌದು ನಾನು ಇಡೀ ಸುತ್ತು ಮುಕ್ಲಾಂಡು ಬಂದ ಇರತ್ತು ನಾ ಅಂದది ಏತ್ ಗಂಟೆ ಬಂದ ಪಿನಿ ಎನ್ನ ಮಗ್ಗೆ ಪನ್ಪೆಗೆ ಅಂಚ ಮಸ್ತ್ ಜನಕ್ಕೆ ಏನು ನಿಂತಿರ ಹೇಗೆ ವಾಯ್ಸ್ ಎಡ್ಡೆ ಉಂಡು ಎಡ್ಡೆ ಪನ್ಪೆ ಪಂಡದು ಅಂಚ ಅದು ಇಂಬೆಗ್ ಎಲ್ಲೆ ಪಂಡದು ದಿನನೇನು ಕೊಂದುಲ್ಲಿ ಅಂಚೆ ನಾನು ರಿಕ್ವೆಸ್ಟ್ ಮಾಡ್ತಂದಿಲ್ಲ ಜನಕ್ಲಿಗೋಸ್ಕರ ಅಂಡಲ್ಲ ಈ ಪನ್ನ ಮಸ್ತ್ ಜನ ಪಾಪ ಎಡ್ಡೆಣ್ಣಣ್ಣ ಇರ್ನ ವಾಯ್ಸ್ ಪೂರ ಮಸ್ತ್ ಜನ ಪಾಪ ಅಪ್ರಿಷಿಯೇಟ್ ಮಲ್ದೆ ವಿಶ್ ಮಂತದೊಂಜಿ ಕಮೆಂಟ್ಸ್ ಮಲ್ದಾರು ಅಂಚಿನೊಂಜಿ ಪಾಪ ಆಗ ಒಂಜಿ ಬ್ಲೆಸ್ಸಿಂಗ್ ಮಲ್ದಾರು ಅಂಚ ಮಾತ ಜನಕ್ಲು ಒಂಜಿ ಎನ್ನ ಒಂಜಿ ಉಡಲ್ದಿಂಜಿ ಸೊಲ್ಮೇಲೊಂದು ಪನ್ಪೆ ಅವೇ ಟೈಪ್ ಇತ್ತೆ ಇಂಬೇಲೊಂಜಿ ಪನ್ನೋಡು ನಿಂಕ್ ತೀರ್ನಾಥ ಮಟ್ಟಿಗೆ ಪನ್ನು ದಯಪಂಡ ಮುರಣಿದೆಟ್ಟು ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಹೈ ಬೈದನು ವಾಯ್ಸ್ ಎಲ್ಲಿ ಉಂಡು ಪ್ರಪನ ಇತ್ತೀರು ಅಂಚದೀನಿ ದಾಲ ಬ್ಯಾಕ್ಗ್ರೌಂಡ್ ದಾಲ ಮ್ಯೂಸಿಕ್ ಇಜ್ಜಂದೆ ಖಾಲಿ ಡೈರೆಕ್ಟ್ ಈ ಪನ್ನು ಪದ್ಯ ಐಕ್ ಆಯ್ಲ ಕಾಪುಡು ದೇವರ ದೀಲ ಕಾಪುಡು ದಾಲ ಈ ದಾಲ ಸಿಂಗರತ್ತು ಆಂಡಲ ಈ ಒಂಜಿ ಮಲ್ಪುನ ಪ್ರಯತ್ನಗೆ ಎಂಕುಲೊಂಜಿ ಅಪ್ಪೆ ಮನಕ್ಲೊಂಜಿ ಸಪೋರ್ಟು ಇತ್ತೆಂಜಿ ಪನ್ನು ತುಕ ಸ್ಟಾರ್ಟ್ ಆಗ್ತದೆ ಅಂಚ ತೂಲೆ ಬೇಗ ಮೈಕ್ ಪತ್ತನಂಗನೆ ಉಂಡತೆ ಅಡಿಪೇರೆ ಬುಟ್ಪುಜೆ ಮಾಲೆ ಬೇ ಅಡಿತಿ ಬೆಟ್ಟಿಗೆ ಉಂಡತೆ ಲಾಗಿ ತುಲೆ ಇತ್ತೆ ಅರೇನು ತುಲಾದೆ ಅಲ್ಪ ತುಲೆ ಆಣದ ತುಲೆ ಆಯ್ ಮೈಕ್ ಕೊಡ್ದು ಮೂರು ಅಂತ ಉಳ್ಳಿ ತಕ್ಕನೆ ಒಂಜಿ ಚೂರು ಅಡಿಕರೆ ಬಿಡ್ಪುಜಿ ಮೈಪುಡೆ ಬರ್ತು ನೇನು ಗೊತ್ತಾಂಡಿ ಇತ್ತೆ ಹಣ್ಣ ಕೈಕೊಜಿ ಕ್ಯಾಲ್ಸಿಯಂ ಒಂಜಿ ಬೋನ್ ಕೊಡ್ತೀರ ಅವೇನು ಮತ್ತೊಂದುಲ್ಲಿ ಇಜಿನ ಒಂಜಿ ಮೈಪು ಅಡ್ಡಬಾಡ ಇಜ್ಜಿ ಮಾರೆ ಇಡೀ ಒಂಜಿ ಐಟೇನೇನು ಹೊರದ ಐತ ಕಜಾವದ ನಡುಟೆ ಕುರಿಡುವಿ ಇಡೀ ಕಲ ಬಬ್ಲು ಬತ್ತಿ ಬಕ್ಕೊಂಡತಿ ದಿನಟ್ಟು ರಟ್ಟು ಸಲ ಒರಿಸುವೇನು ದಾದ ಗೊತ್ತಿಲ್ಲ ಆಯ್ ಪಡಿಕೆ ಪುರ ಮೈಪುವೆ ಪಡಿಕೆ ಪುರ ಅವಳ ಕಾರ್ಪೆಟ್ ಮೈಪುವೆ ನನ್ನ ಬಾತ್ರೂಮ್ ಹೋದು ಕಲ್ಪೋಡು ಅವು ಪೂರ ಶಿಶು ಬ್ರೀಡಲ್ಲ ಪೂರ ಕಡೆ ಇಟ್ಟು ಲಂಚನೆಗೆ ಒಂಜೇ ಕಡೆ ಇಟ್ಟು ಮೈಪೂಜ ಹಾಕಲು ಇದೇ ಹಿಡ್ಕೊಂಡು ನನ್ನ ಗಂಡ ಒಂಜಿ ಪಂತಿನ ಮುಸಂದು ಹೋಗ್ಕೊಳತಿ ಇಲ್ಲಡ ಶಿಶು ಬ್ರೀಡ್ ಸ್ಪೆಷಲಿ ಒಲೋಲ್ ಮೈಪುನು ಅಂಚ ಒಂಜಿ ಕಾರ್ಪೆಟ್ ಒಂಜ ಇಂಚಿದ ಬಾತ್ರೂಮ್ದ ಕಾರ್ಪೆಟ್ ದರ್ಪ ಮೈಪುವೆ ಒಂಜ ಎಂಕಲ ಬೆಡ್ರೂಮ್ ದರ್ಪದ ಕಾರ್ಪೆಟ್ ಮೈಪುವೆ ಎಂಗ್ ಕಾರ್ಪೆಟ್ ದೆಪ್ಪುನೇ ಆಡು ದಿನೋಲ ಡೈಲಿ ಕಾರ್ಪೆಟ್ ವಾಶ್ ಬಕ್ಕ ಅಂಚೆನೆ ತುಂಬ ಏನ ಕಾಣೆ ಒಂಜೇ ಸಲ ಒರೆಸೋದಿತ್ತಿ ನೆಲಪುರ ಇತ್ತೆ ಬಬ್ಲು ಬತ್ತಿ ಬಕ್ಕ ದಿನೊಟ್ಟು ರಟ್ಟು ಸಲ ಒರೆಸ್ಯಾರೆ ಎಂಕಲ್ ಒಂಜಿ ಎಕ್ಸಸೈಸ್ ಬಂದು ಬಾಬುಲೆ ಬಬ್ಲು ಅಂಚಿನ ಪುರ ಅವಸ್ಥೆ ಆಯನ ಆಂಡ ಒಂದು ಆಯ್ತು ಮುಚ್ಚರ ಬಂದಾಗ ಮಾತ್ರ ಜೋರು ಅರಬೈ ದೀಪೆ ಪಣ್ಣ ಪಾಪ ಸಿಗ್ನಲ್ ಕೊಟ್ಟಿ ದುಂಬಿ ಅರಬೈ ದೀಪೆ ಉರ್ಚುನೆ ಅಂದು ಅಪ್ಪಾಗ ಆಯ್ನ ನಂಜಿ ಒಂದು ಟಾಯ್ಲೆಟ್ ಮಾಡ್ಕೊಂಡು ನಂಜಿ ಉಂಡು ಅವೇನು ಕೊನೋದು ದೀಪೆ ಅಪ್ಪಾಗ ಐಟೆ ಉರ್ಚುವೆ ಪಾಪ ಅವರೊಂದುಂಡು ಆಯ್ತು ಪಂಪೆ ಬಾಯ್ ಬರ್ಪುಜತೆ ಪಾಪ ಮೂಕ ಪ್ರಾಣಿಲಿ ಅಪ್ಪಾಗ ಆಯ್ ಅರಬೈ ದಿನಕ್ಕೆ ಹೆಂಗೆ ಗೊತ್ತಾಗ್ಲಿ ಮುಚ್ಚರ ಬೈದು ನಮ್ದು ಅಂಚ ಇತ್ತೆ ನಾನೊಂಜಿ ರಪ್ಪೊಂಜಿ ಮೀದು ದೇವರ ಬಲ್ಪೊಟ್ಟದು ಬಕ್ಕೊಂಜಿ ಆಯನೊಂಜಿ ಆಯ್ತು 15 days ಬರ ಡಿವಾರ್ಮಿಂಗ್ ಮನ್ಕೋ ಅಂಚ ಅವು ಡಿವಾರ್ಮಿಂಗ್ದ ಒಂದು ಮುಗಿದನು ಅಂಚೆತ್ತೆ ಮೆಡಿಕಲ್ಗೆ ಹೋದು ಮೆಡಿಕಲ್ ಹತ್ರ ಆಯನೊಂಜಿ ಒಂದೇತ ನೆತ್ತನೆ ಉನ್ನತೆ ವೆಟ್ ಡಾಕ್ಟ್ರು ಅಡೆಗೊಂಜಿ ಹೋದು ಅಲ್ಕೊಳ್ದು ಒಂಜಿ ಡಿವಾರ್ಮಿಂಗ್ 21 ಬರಂಡು ಅಂಚಿನಂಜಿ ಎಲ್ಲಿಗೆ ಕಜಪುಗು ಮೀನಿನ 21 ಬರಂಡು ಇತ್ತೆ ஞாಡೆ ನನ್ನ ನೆನಪು ಒರಿಸಿದಾನು ನುಪ್ಪು ರಾತನು ನನ್ನೊಂಜಿ ರಾತ್ರಿಗೆ ಪಂಡ ಕೋಡೆ ಕಂದಿತ್ತಿನೊಂಜಿ ಬಂಗುಡೆ ಎತ್ತನು ಅಂಚ ಅದು ಮುಕ್ಲಿಗೆ ರಾತ್ರಿಗೆ ಕೋಡೆ ಕೊಡ್ದಿತ್ತೇನು ಪಕ್ಕ ಇನ್ನಿ ಒಂಜಿ ರಟ್ಟು ಒರಿದಿತ್ತು ನಾವೇನಾರು ಪುಳಿ ಮುಂಚಿ ಬಂದದಿತ್ತೇನು ಇತ್ತೆ ನನ್ನ ಎಲ್ಲಿಗೆ ಆವಡತೆ ರಾತ್ರಿಗೆಲ್ಲ ಆವಡಿಂಕ್ಲಿಗೆ ಕಜಿಪುಗು ಅಂಚೆ ಇತ್ತೆ ರಾತ್ರಿ ಕಜು ಮಂತದಿಲ್ಲ ರಗಳೆಜಿ ಕಾಣೆ ಒಂಜಿ ಕೈ ಕರಾಕು ನಂಗೆ ಒಂದು ಉಪ್ಪುಜಿ ಬಕ್ಕ ಆಯ ಮಲ್ಲಯ ಮೀನು ತಿನ್ಪುಜಿ ಎಟ್ಟಿ ಪುರಾಣ ತಿನ್ಪೆ ಎಟ್ಟಿ ಜಂಜಿ ಪುರಾಣ ತಿನ್ಪೆ ಅಂಚೆ ಇತ್ತೆ ತೋಡು ಇತ್ತೆ ಅಕ್ಕಳು
ಜಿಮ್ಮಿಗೆ ಹೋಗ್ತೀರ ಅಂಚೆ ಕೂದು ಬರ್ತದ ಬಕ್ಕೊಂಜಿ ಗೊಲ್ಪತ್ತದ ಒಂಜಿ ಪಿದಾಡು ಮೇಗ್ಲೊಂಜಿ ಇನ್ನೊಂಜಿ ಪತ್ತೊಂದು ಅಕ್ಕ ನಾನೊಂಜಿ ರಪ್ಪೊಂಜಿ ಮೀದು ಬರ್ಪೇನು ಆಂಡು ಶರಾರತ್ ಬಚ್ಚ ಓಲಿ ಶರಾರತ್ ಬಚ್ಚ ಓಲಿ ಏರವು ಶರಾರತ್ ಬಚ್ಚ ನಾಟಿ ಬಾಯ್ ಏರು ಹಾಂ ಬಬ್ಲು ಏರು ಬಾಬಾ ಏರು ಉಪದ್ರ ಕೊಡ್ತೀನಿ ಇಲ್ಲ ಮೈಪು ಸುಡಿ ಪ್ರಭಾತ ಹಾಂ ಅಂದಾನೆ ಬೇರೊಂದು ನ್ಯೂಸ್ದು ಒಂದಿರ ಒಂದು ನೀಟು ಪರೀಕ್ಷೆದ ಪಾಪ ಜೂಕ್ಲೆಟ್ ಅನ್ಕೊಂಡ್ರ ಬೇರೆ ಒಂಜ ಮ್ಯೂಸಿಕ್ ಒಂಜ ಮೇರ ನ್ಯೂಸ್ ಉದುವೇ ಮಕ್ಕೊಂಜಿ ತಾರ ಬೇರೆ ಒಂಜಿ ತಾರ ಇದು ಪೆರಿದು ಕೊರ್ಕೊಂಡಪ್ಪ ಹಾಂ ಬೇತದಲ್ಲಿ ಇಜ್ಜೇರಿಗೆ ಹೆಲ್ಪ್ ಮಾಡ್ತಿದ್ದೀರಿ ಬಡಿದಿದ್ದು ಇದೇ ಕ್ಯಾಮ್ರಾ ಕಂದುಬಿಟ್ಟಿಗೆ ಬೋಸ್ಕೊಡ್ತು ಆಯ್ಕೆ ಗೊತ್ತಾಗ್ಬಿಡು ಕ್ಯಾಮ್ರಾ ಆಯ್ನ ಮ್ಯಾಟ್ರ್ ಬಾರ್ತೇನೆ ನಂದು ಆಯ್ಕೆ ಎಂಚ ಬೋಸ್ಕೊಡ್ದು ಗುಳ್ಳೆ ತುಳ್ಳಿಗೆ ಆಯ್ಲೆ ಐತೆ ನನ್ನ ಸೆಲೆಬ್ರಿಟಿ ಹ್ಯಾಪಿ ಅತಿ ಬಾಬಾ ಅಂದು ಯಾನಿಂಗಟ್ಟೆ ಅಮ್ಮ ನೆಲೆ ಒಲೆತಿನಾಗ ಅಜ್ಜ ಬಪ್ಪೆ ಪುಕುರಿ ಮಂಪೆ ಪೂಜೆ ಮಂಪೆ ನಿಕ್ಕುಲ್ಲೇನೆಲ್ಲ ಕನೆ ಬಿಡ್ಯಾರ ಉಪದ್ರ ಕುಪ್ಪರಿ ಅಂದೆ ಎಂಜಿನ ಹೆಲ್ಪ್ ಮಾಡ್ಕೊರಿ ಅದೇ ಭಾಜನ ಏರ್ಲ ಅಂದು ನಿನ್ನೋಡ ಇಜ್ಜಿ ಭಾಜನ ಉಂಡಾಯ್ತು ಜನ ಜೂಪಿ ಮಾತದೆ ದೆಕ್ಕೋರ ಇರ್ಕೇನ ಪೆಟ್ಟುಗುನಗ ಒಲ್ಲ ಭಾಜನ ದೆಕ್ಕೋರ ನಿನ್ನೆ ಭಾಜನ ದೆಕ್ಕೋರೇರು ಇಜ್ಜದೆ ನಾನು ಇರಪ್ಪ ಮೀದು ಬರ್ತೇವೆ ನನ್ನ ಕೈ ಕತೆ ಬರ್ತಿಲ್ಲ ಆಂಡ ಎನ್ನ ಬಲ್ಪತ್ತದು ಇರಲಿ ಅಂತುಲೆ ಹಾಂ ಎಂಕ್ಲೋಜಿ ಡಿವಾರ್ಮಿಂಗ್ ಇಡೀ ಇಲ್ಲದಕ್ಕೂ ಪೋಂದಿಲ್ಲ ಆಯ ಮೀರ ಬಿತ್ತರ್ದಿತ್ತೆ ఒక ಯಾನ ಬಪ್ಪೆ ಅಂದೆ ದಯಬಣ್ಣ ನಿಕುಲು ಅತ್ತು ನಿಕುಲು ಪೋಂಡದ ಅದನ್ನ ತಿಂಪರ್ ಬಣ್ಣದು ಆಯೆಲ್ಲ ಪಿತಾರ್ದಿ ಅಂಚೆ ಏಪಲ್ಲ ಎಂಕ್ಲೊಂಜಿ ಮಾರ್ಕೆಟ್ ಹೋನಾಗ ಇಡೀ ದಿಬ್ಬನೇ ಪೋಪಿ ಮಾರೆ ಇಮ್ಯಾಗ ಡಿವಾರ್ಮಿಂಗ್ದ ಒಂದು ದೆತ್ತೊಂದು ಐಡ್ದಕ್ಕ ಹಿಂಗೆ ಮೀನು ಒಂಜಿ ದೆತ್ತು ನೋಡು ಮೀನು ಇಜ್ಜಿನಂಡ ಇತ್ತೆ ಚಿಕನ್ ಅಂಗಡಿ ಬಂದು ಇತ್ತೆ ಬಿಜ್ಜು ಬನ್ವೆ ಚಿಕನ್ ಅದಂದು ಆಂಡ ಕೀ ತಿಕ್ಕಣ ಯಾನು ಕೀ ಉಂಡತಿ ಈತೆ ನನ್ನ ನಾಡೋದು ಕುಲ್ಲೆಲ್ಲ ಒಂದು ಓಲಾ ಒಂಜಿ ದೀತೆ ದತ್ತಗಾಯ್ತು ಫ್ಯಾನ್ ದಿಪ್ಲೆ ಅಂಚೆ ದೇ ಇಂಬೆನ ಕಾಯ್ತುದುಲಗೆ ಆಮೇಲೆ ಬಲ್ತೊಂದು ಬದೈತೆ ಇತ್ತೆ ರಬ್ಬಕ್ಕೆ ಕತ್ತಿದ್ದು ನೀ ಬಾಕಿಲ್ ತಲ್ಪ ಉಂಟು ತಿಂದುಲಗೆ ಆಗ ಗೊತ್ತಾಂಡು ಪೋಪಿನಿಂದ ಏನು ಚಿನ್ನಯ್ಯ ಗೊತ್ತಾನು ಆಯ್ತು ಒಂದೇನು ಇಟ್ಟುದ ಆಣದ ದೇ ಯಾವ ಟಿ ವಿ ಬಂದನ್ ಪ್ಲೇ ಓ ದೇವರೇ ಈ ಜನ ಇಡೀ 24 hours ಉಂಡತಿ ನ್ಯೂಸ್ ಇಲ್ಲ ಪದ್ಯ ಅಲ್ಲ ನ್ಯೂಸ್ ಇಲ್ಲ ಪದ್ಯ ಅಲ್ಲ ಎಂಕ್ಲೇದಾಲ ಆ ರೀತಿ ನಡತೆ ಎಂಕ್ಲೇದಾಲ ತೂಯರ್ಲಿಜ್ಜಿ ಗೊತ್ತಾಂಡಿ ಅಂಚ ಆಂಡದ ಅತ್ತು ಬೈಯಗ್ಲ ಬರ ಅತ್ತೆ ಬರ್ಪಿನತ್ತಿಯೇ ನ್ಯೂಸ್ ಎಂಜಿನ ಇಡೀ ದಿನ ನ್ಯೂಸ್ ಇಂಕ ಅವು ಆಯ್ತಾ ಪೂರ ತೂದು ಹಚ್ಚಿದು ಗೊತ್ತು ನೋಡಿ ಅವೇನು ಬಡ್ಚಿ ಮೇ ಅಲ್ಲ ಎನ್ನೊಂಜಿ ಪೂರಾಣಿ ನಿಕ್ಲೆಗ್ ತೂಪ ನಿತ್ತೆನ್ನ ಚರ್ಕದ ಚಪ್ಪಲ ಅವೇ ಗಟ್ಟೈನ್ ಮಾರೆ ಅವೇ ಗಟ್ಟೈನ್ ಕೊರು ನಮ್ಮೆ ಕೀ ಕೊರ್ಮೆ ಅವೆಲ್ಲ ಬತ್ತೊಂಡರ ಅವೇ ಚಪ್ಪಲ್ ಕಟ್ಟೈನ್ ಮಾರೆ ಭಾರಿ ಶೋಕು ಇತ್ತು ಬ್ಲ್ಯಾಕ್ದ ಅಲ್ಲ ಪಾಡು ಭಾರಿ ಶೋಕ್ ಇತ್ತು ಇತ್ತೆ ಒಂದೊಂಜಿ ಕುಟುಂಜಿ ಉಂಡು ಒಂದು ಪಾಡು ನಾನು ಬುರ್ಷು ಮನೆ ತೊಲೆ 100 ನಂದು ಉಂತಲೆ ನಾನು ಶೂ ತೊಲೆ ಹಿಡಿದು ಅದಲ್ಲ ಚೇಳು ಪುರ ಉಪ್ಪು ಮಾರೆ ಕುಡುಪುವೆ ವೆಯ್ಟ್ ಹಾಂ ಓ ಬಬ್ಲು ಇಂಚಿದಿಲ್ಲ ಯಾನೆ ದೂರ ಬಪ್ಪಿನಿ ಪೂರ ಪೋಯ್ಬೇಕೊಂಡದೆ ಇಮ್ಮೆ ಎಂಗಲ ಅಲ್ಪೊಂಜಿ ಹೊಂದುಂಡದೆ ಎಲ್ಲಿ ಒಂಜಿ ಶೋಕೇಸ್ ಟಿವಿದ ತಿತ್ತರು ಆಯನ ಮೋನೆಂತುದು ಆಯನೆ ಕೊರೆಪುನು ಮಾತು ಯಾನ ಇಮ್ಮೆ ಏರೆಗು ಕೊರೆಪುನು ಒಂಜ ಆಯನ ಮೋನೆಂತುದು ಆಯನೆ ಕೊರೆಪುನು ಇಜ್ಜಿ ನನ್ನ ಪಿದೆಡು ಪಾಪ ಅಂಡೋರ್ ಪಾಡ್ದೆಪ್ಪೆ ಪಿದೆ ಉಡುಪು ಜಪ್ಪ ಪಿದೆ ಬುಡಿ ಬೆಟ್ಟಿಗೆ ಮೇ ಬೆರಿ ಬರ್ತವೆ ಪೂರೆಲ್ಲ ಒಂಜಿ ಚೂರು ಬೆಲ್ಟ್ ಇಜ್ಜನೆ ದೆಪ್ಪುಲಕಲ್ಲ ಇಜ್ಜಿ ಮಾರು ಇಡೀ ಬೆರಿ ಬರ್ತವೆ ಗೊತ್ತೋಣಿ ಬಕ್ಕೊಂಜಿ ಇಂಚಿನ ಸ್ಪೀಡ್ ಪೋಪಿನಿ ಆಯನ ಕಾರ್ದ ರೋಮ್ ಎತ್ತದು ಸ್ಲಿಪ್ ಆದ ಬೂರೆಲ್ಲ ಬೂರ್ವಿ ಅಂಚ ಪಿದೈದು ಅಕ್ಲಿಗ್ಲ ಕೊರೆತೊಂದುಪ್ಪಿ ಅಲ್ಪ ಪಿದೈಡು ನೆಲ ಒರೆಸೊಂದುಪ್ಪು ಇರತಿ ಅಕ್ಲಿಗ್ಲ ಕೊರೆತೊಂದುಪ್ಪಿ ಇನ್ನು ಕಾಣೆ ಜೋರು ಅರಪೈದು ಒಂದುಲ್ಲಿ ಯಾನ್ ನಿಂಬೆ ಇರಗಪ್ಪ ಅರಪೈದು ಇಪ್ಪಿನಿಂದ ತೂಪೆ ಮಾರೆ ಇಮ್ಮ ನಮ್ಮನೇನು ಐಟು ಶೋಕೇಸ್ ಉಂಡದು ಐಟು ತೂದು ಅರಪೈದು ಒಂದುಲ್ಲಿ ಅಂಚಿನ ಕಾಮಿಡಿದೆ ಇಂಬಿ ಇಮ್ಮೆದುಲ್ಲ ಎಕ್ಕಲ್ದು ತೂಪಿನಿ ಎಂಕುಲಲ್ಲ ಇಮ್ಮೇನು ಬುಡ್ದು ಹೋತ ನಾನು ಬಬ್ಲು ಏ ಬಾಬಾ ಒನೆ ಬಾ ಆಗುತ್ತೆ ಅಂಚಿ ಬಾಬಾ ಅಂಚಿ ಶೀತ ಆತನ ಪಾಪ ಮೂರು ಕುಡಿ ಸುರಳ ಜಪ್ಪ ಕೂಲಿಪ್ಪು ಅಂಚಿ ಬೊಮ್ಮೆ ಓ ದೀವರಿ ತಾನೆ ಏನು ಕೂಲಿ ದೂಪ ಎನ್ನ ಮಗೆ ಮಧ್ಯ ಬನ್ಪೆಗೆ
ಅಂಚ ಮಸ್ತ್ ಜನಕ್ಕೆ ಏನು ನಿಂತಿರ ಹೇಗೆ ವಾಯ್ಸ್ ಎಡ್ಡೆ ಉಂಡು ಎಡ್ಡೆ ಪನ್ಪೆ ಪಂಡದು ಅಂಚ ಅದು ಹಿಂಬ್ಯಾಗ ಎಲ್ಲೆ ಪಂಡದು ದಿನನೇನು ಕೊಂದುಲ್ಲಿ ಅಂಚೆ ಯಾನ ರಿಕ್ವೆಸ್ಟ್ ಮಂತೊಂದಿಲ್ಲ ಜನಕ್ಲಿಗೋಸ್ಕರ ಅಂಡಲ ಈ ಪನ್ನ ಮಸ್ತ್ ಜನ ಪಾಪ ಎಡ್ಡೆಣ್ಣಣ್ಣ ಇರ್ನ ವಾಯ್ಸ್ ಪೂರ ಮಸ್ತ್ ಜನ ಪಾಪ ಅಪ್ರಿಷಿಯೇಟ್ ಮಲ್ದೇರು ಮಸ್ತ್ ಜನ ವಿಶ್ ಮಂತದೊಂಜಿ ಕಮೆಂಟ್ಸ್ ಮಲ್ದಾರು ಅಂಚಿನೊಂಜಿ ಪಾಪ ಆಗ ಒಂಜಿ ಬ್ಲೆಸ್ಸಿಂಗ್ ಮಲ್ದಾರು ಅಂಚ ಮಾತ ಜನಕ್ಲ ಒಂಜಿ ಎನ್ನ ಒಂಜಿ ಉಡಲ್ ದಿನಿ ಸೊಲ್ಮೇಲೊಂದು ಪನ್ಪೆ ಅವೇ ಟೈಪ್ ಇತ್ತೆ ಇಮೇಲೊಂಜಿ ಪನ್ನೋಡು ನಿಂಕ್ ತೀರ್ನಾಥ ಮಟ್ಟಿಗೆ ಪನ್ನು ದಯಪಂಡ ಮುರಣಿದೆಟ್ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಹೈ ಬೈದನು ವಾಯ್ಸ್ ಎಲ್ಲಿ ಉಂಡು ಪ್ರಪನ ಇತ್ತೀರು ಅಂಚ ದೀನಿ ದಾಲ ಬ್ಯಾಕ್ಗ್ರೌಂಡ್ ದಾಲ ಮ್ಯೂಸಿಕ್ ಇಜ್ಜಂದೆ ಖಾಲಿ ಡೈರೆಕ್ಟ್ ಈ ಪನ್ನು ಪದ್ಯ ಐಕ್ ಆಯ್ಲ ಕಾಪುಂಡು ದೇವ್ರ ದೀಲ ಕಾಪುಂಡು ದಾಲ ಈ ದಾಲ ಸಿಂಗರತ್ತು ಆಂಡಲ ಈ ಒಂಜಿ ಮಲ್ಪುನ ಪ್ರಯತ್ನಗೆ ಎಂಕುಲೊಂಜಿ ಅಪ್ಪೆ ಮನಕ್ಲೊಂಜಿ ಸಪೋರ್ಟು ಇತ್ತೇನಿ ಪನ್ನು ತುಕ ಅನಿಸುತ್ತಿದೆ ಅವು ಪನ್ನು ಅನಿಸುತ್ತಿದೆ ಯಾಕೋ ಇಂದು ನೀನೇ ನನ್ನವರೆಂದು ಮಾಯದ ಲೋಕದಿಂದ ನನಗಾಗಿ ಬಂದವರೆಂದು ಎಂತ ಮಧುರ ಯಾತನೆ ಕೊಲ್ಲು ಹುಡುಗಿ ಒಮ್ಮೆ ಹಾಗೆ ಸುಮ್ಮನೆ ಅನಿಸುತ್ತಿದೆ ಯಾಕೋ. ವೆರಿ ಗುಡ್ ಪಾಪ ವೆರಿ ಗುಡ್ ವೆಲ್ ಡನ್ ಶೋಕಾಂಡ್ ನನ್ನ ನೆಕ್ಸ್ಟ್ ದಾದ ಪನ್ಪೆರೊಂದು ತೂಕ ಪಂಡ ಈ ಸಿಂಗರ ಆಂಡಲ ಈ ಒಂಜಿ ಟ್ರೈ ಮಂತತ ಮುರಣಿ ನಿಜವಾದ ಎಂಕುಲ ಎಕ್ಸ್ಪೆಕ್ಟ್ ಮಂತದಿಜ್ಜಾಂಡ ಈ ಪದ್ಯ ಪನ್ಪ ಅಂದ ಆಂಡಲ ಒಂಜಿ ಪಂತ ಅವು ಫಸ್ಟ್ ಅಟೆಂಪ್ಟ್ ಆತ ಒಂದು ಸೆಕೆಂಡ್ ಅಟೆಂಪ್ಟ್ ವಿದೌಟ್ ಮ್ಯೂಸಿಕ್ ಪಂಡತ ಐಕೆ ಆನ್ ನನಗೆ ಕೊಂಚ ಅಪ್ರಿಷಿಯೇಟ್ ಮನ್ಪೆ ಬಾಲೆ ನನ್ನ ಒಂಜಿ ಕಮೆಂಟ್ಸ್ ಎಂಚಿನ ಪನ್ಪೆರೊಂದು ತೂಕ ಓಕೆ ಆತ ಎಸ್ ಅದೇ ಮೂಲ ಇತ್ತಿತ್ತು ಶೋಕುದ ಒಂದು ನಮ್ಮ ದೋಗೇಶ್ ಬಾಯಿನಕ್ಲಿ ಪುರ ರೇನ್ ಕೊಟ್ಟು ಪುಲಿಗೆ ಇತ್ತಿತ್ತು ಶೋಕುದ ಶೋಕುದ ಪಾಯ ದಾದ ಗೊತ್ತನೆ ಹಾಗೆ ಮುಖ ಸೆಟ್ಟು ನೀ ಅವು ಆಗಿತ್ತೆ ಆಯ್ನ ತಿಂಡ್ರೆಗಂತೀನಿ ಗೊತ್ತಾನ ಒಂಜಿ ರಡ್ಡು ಕೊರ್ಮೆ ಪಾಪ ಅವು ತಿಂಡ್ರೆಗಂತೀನಿ ಗೊತ್ತಾನೆ ಕೊಡು ರಡ್ಡು ಗೊತ್ತಾನೆ ಹೊಸತು ಕಣ್ಣಾಗ ಮಾತ್ರ ಅರ್ಪು ಕಟ್ಟಿಲ್ಲ ಕಾಣ್ತಾನೆ ಐಸ್ ಕ್ರೀಮ್ ಎರಡು ದಿನ ತಿಂದೆಡ ಮಸ್ತ್ ಕನಪಿನಿ ಐಕ ಒಂಚೂರು ಇತ್ತ ಮೀನಿಂದ ಮಾರ್ಕೆಟ್ ಕೊಂಚ ಪುಯ್ ಸೆಂಟ್ರಲ್ ಮಾರ್ಕೆಟ್ ಬತ್ತ ಸ್ವಲ್ಪ ಓಪನ್ ಉಂಡ ಅದು ಅಕ್ಕಳು ಪೋಯಾರ ಒಂದು ಉಪ್ಪಿರು ಮಾರು ಬಂದ ಒಂದು 5 ದಿನ ಪೂರ ಗಾಡಿ ಕೊಕ್ಕರೆ ಉಂಟು ಎನ್ನ ವಾಯ್ಸ್ಗೆ ಎಂದು ಈರು ಒಂದು ವಿಡಿಯೋ ಅನ್ಪರತ್ತ ಅಂದು ಖಾಲಿ ವಾಯ್ಸ್ ನಾಡು ಪತ್ತಿರತ್ತೆ ಎನ್ನ ಅಂದು ಯಾವಲ್ಲಿ ಎನ್ನ ಈ ವಾಯ್ಸ್ ಆತು ಈ ಫೇಮಸ್ ಆತು ನಾ ಅಂದತಿ ಹೌದು ನಾನು ಇಡೀ ಸುತ್ತು ಮುಕ್ಲಾಂಡು ಬಂದ ಇರತ್ತು ನಾ ಅಂದది ಏತು ಗಂಟೆ ಬಂದ ಪಿನಿ ಅಂದೆ ಈ ರಟ್ಟು ಪಾಡ್ಲಿ ಎನ್ನೊಂಜಿ ವಾಯ್ಸ್ಗೆ ಒಂದೊಂಜಿ ನಾಡು ಪತ್ತಿ ಇರತ್ತ ಐಕೊಂಜಿ ತುಂಬು ಹೃದಯದ ಧನ್ಯವಾದಗಳು
ಎನ್ನ ವಾಯ್ಸ್ ತುಲೆ ಏತ್ ಜನಕ್ಕೆ ಪರಿಚಯ ತಿಕ್ಕೊಂಡು ಆರೆನ್ನ ಮೋನೆ ಸಮೇತ ತೂತುಜೇರು ಫಸ್ಟ್ಗೆ ಯಾನು ಇಂಚಿಡು ಒಂಜಿ ಡಿಸ್ಕಸ್ ಮಾಡ್ತಾ ಇತ್ತೆ ಬಂಗುಡೆದ ರೇಟ್ಗೆ ಏನೋ ಇತ್ತೆ ಆತನಗ ಆ ಜನ ಒಂಜಿ ಪ್ರಾಯದ ಅಜ್ಜಿರು ಆರು ಬಂಗುಡದ ರೇಟ್ ಬಂದದ್ದು ಇತ್ತೀರ ಆತನ ಎನ್ನ ವಾಯ್ಸ್ಗೆ ಆರು ಇರು ವೀಡಿಯೋ ಅನ್ನು ಬರುತ್ತೆ ಯಾನು ಇರ್ನ ವೀಡಿಯೋ ಪೂರ ತೂಪೆ ಅಂದು ತೂಯಾರ ಏತು ಗಾಟಿಟ್ಟು ಗುರ್ತ ದಿಕ್ಕೊಂಡೊಂದು ಅಂಚ ಬಕ ಯಾನ ಹೆಂಗೆ ಸರಿಯಾಜಿ ಆರು ಒಂಜಿ ವೀಡಿಯೋ ತೂಪೆ ಅಂದ ಬನ್ನಿ ಬಕ್ಕ ಅರೆಗೆ ಒಂಜಿ ಬೇರೆ ಕೊರ್ಕಂದು ಯಾನು ಅರ್ನಡಿಗೆ ಪೋಯ ನಂಗದೆ ತೊಂಡೆ ಗೊತ್ತಾಂಡೆ ಅಂಚ ಒಂಜಿ ನಂಗೆ ಒಂಜಿ ಎನ್ನ ವೀಡಿಯೋ ಪೂರ ತೂಪಿರದ ಬಕ್ಕೊಂತೆ ಜಾಸ್ತಿ ಇಲ್ಲ ಪಾಡಿಯರು ಒಂಜಿ ನಂಗೆ ಅಂಚಾರೆ ಎನ್ನ ಪೂರ ವೀಡಿಯೋ ಪೂರ ಖುಷಿ ಆಪುಣ್ಗೆ ಅಂಚ ಒಂಜಿ ಖುಷಿ ಆಪುಂಡು ತುಲೆ ಓಲ್ಪಂಡಲ್ಲ ಒಂಜಿ ಗುರ್ತ ಬತ್ತು ಪಾತಿರತ್ತೆ ಒಂದು ಕೊಡ್ಲ ನಮ್ಮ ಮಾತಿರ್ಲ ಒಂಜಿ ಲೆತ್ತದು ಪಾತಿರತ್ತೆ ಖುಷಿ ಆಪುಣು ನಮ್ಮ ಮಕ್ಳ ಒಂಜಿ ಲೆತ್ತದು ಪಾತಿರ್ನಾಗ ಒಂಜಿ ಪ್ರೀತಿದೆ ಇದು ಪಾತಿರತ್ತೆ ಅಪ್ಪಗೆ ಎಂಕ್ಲ ಒಂಜಿ ಖುಷಿ ಆಪುಂಡು ಅಂಚ ಮೀನು ಕಾಲಿಯಾರ ಆತನಿಗೆ ಅಂಚಾರು ಪಂಡಿರು ಕುಡೋರ ಬಲ್ಲೆಯನ್ನು ಪಂಡಿರು ಲೈಕ್ ಬರ್ಪ್ಯಾನ್ ಕುಡೋರ ಬರ್ಪ್ಯಾನ್ ಎಂಕ್ಲು ರಾತ್ರಿ ಬೈದಿನತೆ ಆತನು ಟೈಮ್ ಆತನು ವರ್ಮ ಅಂಟೆ ತಾವೊಂದು ಬೈದನು ಅಂಚ ಪೂರ ಖಾಲಿ ಒಂದು ಬೈದನು ಅಂಚ ಭಾರಿ ಖುಷಿ ಅಣ್ಣ ಹಿಂಗೆ ಕೊಂಚ ಏರ್ಲ ಲೆತ್ತು ಬರ್ತೇನೆ ಕೊಂಡಿದ್ದೆ ಭಾರಿ ಖುಷಿ ಆಪಿನಿ ಅಂಚ ಬಕ ಆರು ಪನ್ಪಿನಿ ಮೀನ್ದಾರು ದಾದ ಗೊತ್ತನೆ ಈರು ಇಂಚ ವೀಡಿಯೋ ತೂಪಿನಕ್ಲ ಡೈರೆಕ್ಟ್ಗ್ಲ ಮಸ್ತ್ ಡಿಫ್ರೆನ್ಸ್ ಉಂಡು ವ್ಯತ್ಯಾಸ ಉಂಡು ದಾದ ಅಂದ ಪನಗ ವೀಡಿಯೋ ಇರು ತೋರ ತೋಜುವರು ಇಂಚ ಸಪುರಲ್ಲರಂದು ಇಂಕ ಒಂಜಿಗೊಂಡೆ ಪೇರು ಬರ್ಲ ಕಂಡು ಖುಷಿ ಅಂಡು ಕೆಲವದಕ್ಲು ವೀಡಿಯೋಡು ಸಪುರ ತೋಜುವರು ಇಂಚ ತೋರ ತೋಜಿರದೆ ಯಾನು ವೀಡಿಯೋಡು ತೋರ ತೋಜುವಾಗೆ ಇಂಚ ಸಪುರಲ್ಲಿಗೆ ಇಂಕ ಖುಷಿ ಅನ್ ಮಾರೆ ಬಕ ಪಲ್ನಕ ಯಾನಿತ್ತು ಇಂತ ಸಪುರಲ್ಲ ಆತ್ಯಾನು ಮಸ್ತ್ ಜನ ಕೇಂದ್ಯರು ಈ ರೇತ್ ವೆಯ್ಟ್ ಲಾಸ್ ಆತಾರಂದು ಪಣದು ಅಂಚ ಕೂಡ ರೈತನೆಂಜಿ ವೀಡಿಯೋ ಅನ್ಪುಗ ಅವೇ ಇನ್ನೇಂಜಿ ಮೀನದಲ್ಲ ಬಕ ಎನ್ನೊಂಜಿ ಮಗನ ಸಿಂಗಿಂಗ್ದಲ್ಲ ಅದಮ್ಮೆ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಒಂಜಿ ಎನ್ನ ಮಗೆ ಒಂಜಿ ಪದ್ಯ ಬಂಡೆ ಅಂಚೆಂಜಿ ಭಾರಿ ಒಂಜಿ ಖುಷಿ ಅಂತ ಬೇಗ ಬಿಜ್ಜುಗೆ KFCದ ಉಣುಗೋಡುಗೆ ಅಂಚ ಇಮೇನ ವಿಶ್ ದಾದಮ್ಮೆ ನಿಕ್ಕ KFCದ ಇಜ್ಜಿನ ಆಪುಜ KFCದ ಬೋರ್ಡ್ ಬಣ್ಣದು ಅಂಚೆ KFCದ ಅಡಿ ಬರೋನಿಲ್ಲ ಆರ್ಡರ್ ಕೊರಿಯ ಇಲ್ಲಗ ಕೊನೋದಿಲ್ಲ ಆರ್ಡರ್ ಅಂಚ ಇಮೇಜ್ 10 ನಿಮಿಷದ ಇದೆ ನಾನು ಟೈಮ್ ಹೋಗ್ತೀವಿ ಆಯ್ತು ಆಟೋಮೆಟಿಕ್ ಎಂಕ್ಲು ಆರ್ಡರ್ ಕೊರಿಲಕ್ಕನೆ ಅಲ್ಪ ಮುಲ್ಪ ಕ್ಯಾನ್ಸಲ್ ಅವನಿತ್ತೇನೆ ಕಾಸು ಕಟ್ಟ ಅವನಿತ್ತಲ್ಲ ಒಬ್ಬ ಕಾಯ್ಡಬೋದು ಬಂದ ಎಂಕ್ಲು ಅಂತ ನಾನು ಆಂಡು ಆರ್ಡರ್ ಬೈದು ನಂದು ಹೌದಾ ಈಗ ಅಂಚ ಅವನಿತ್ತಿಂಗೆ ಮತ್ತೆ ಇದು ಆಂಡೆಲ್ಲ ಒಂದು ಪತ್ತೊಂದ ಗೊತ್ತಾ ಪೂರ ಬಂದ ಇನ್ನು ಬಬ್ಲು ದಾನಿ ಬಬ್ಲು ಗೊತ್ತಿದ್ದಾನೆ ಹೆಂಗ ಬಬ್ಲು ದಾನಿವಿ ಬತ್ತ ಅತ್ತುಮೆ ಈ KFC ತಿಂಡೆ ಬಂದದೆ ಬೈದಿನ ಎಂಕಲ್ನೊಟ್ಟಿಗೆ ನಿಖಲ್ ತಿನ್ಪುಜಾರ ಅದು ಎಂಕುಲ್ ತಿನ್ಪ ಆಂಡ ಈ ಒಂದು ಮಮ್ಮಿ ಯಾಲ ಬರ್ಪೆ ಅಂದು ಸೋನು ಈ ಪ್ಲಾನ್ ಮಾಡ್ದಿತ್ತನ KFCದ ಭಾರಿ ಸಮಯದ ಒಕ್ಕ ತಿನ್ಪಿನತ ನಮ್ಮ ಏತು ಒಂಜರ ತಿಂಗಳು ಜಾಸ್ತಿ ಅನ್ನತ KFC ತಿನ್ನಂದೆ ರಡ್ಡು ತಿಂಗಳು ಒಂದು ಬತ್ತು ಅಂಚ ಇನ್ನು ಒಂಜಿ ಎನ್ನ ಮಗೆ ಒಂಜಿ ಪದ್ಯ ಬಂಡತ ಒಂಜಿ ಪ್ಯಾರಾಗ್ರಾಫ್ ಐಕೊಂಜಿ ಖುಷಿಟ್ಟು ದಿತ್ಕೊಪ್ಪಿ ಅಪ್ಲೋಡ್ ಒಂದು ಪುಚ್ಚಿ ಮಲ್ಲೇಜಿ ಮೇಮ್ ಹೌದಲ್ಲ ಯಾನು ಫಸ್ಟೇ ಬಂತೆ ಅಕ್ಲಿ ಪೂರೆಗ್ಲ ಸಿಂಗರ್ದಲ್ಲ ಹತ್ತು ಟೆನ್ಷನ್ ಪೂರ ಉಂಡು ಬಲ್ಲೆ 4 ರಿಂಗ್ಸ್ ಚಿಕನ್ ರಿಂಗ್ ಪಕ್ಕ 4 ಸ್ಟ್ರಿಪ್ಸ್ ಪಕ್ಕ ಅದು ಲೆಗ್ ಪೀಸ್ ಪೂರ ನಮಕ ಯಾವ 4 ಜನಕ್ಕೆ ಓಕೆ ಫ್ರೆಂಡ್ಸ್ ನಾನು ಇಲ್ಲಡ್ಬೋದು ಕತೆ ಬರ್ತೀರಿ ನಾವೊಂದು ನಂಗದ ಕಜಿಪುದೆ ಎಲ್ಲವೇ ನೀವು ಅನ್ಪೆ ಕಂಟಿನ್ಯೂ ಇದು ಎಂಕ್ಲೆಗ್ ರಾತ್ರಿಗೆ ಒಂದು KFCದನೆ ಪರ್ಬ ಎಂಕ್ಲೆಗ್ ಬಂಜಿ ಜಿಂಜಂದು ಜೋಕ್ಲೆಗ್ ಅಂಚ ಓಕೆ ಫ್ರೆಂಡ್ಸ್ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲೆ ಸೊ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತಾರಿಲ್ಲ ಎನ್ನ ಮುಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತಾಡ್ನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್ ಸೋನು ಬಾಯ್ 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 ಬಾಯ್